ನಿಮಿತ್ತ ನಮ್ಮ ಸುದ್ದಿಗೋಷ್ಠಿಗಳಿಂದ ನಮ್ಮ ಅಧ್ಯಕ್ಷರು ಇಂಥ ಸುದ್ದಿಗೋಷ್ಠಿಯನ್ನು ನಡಪದಗೊಳ್ಳಲು ನಮ್ಮ ಬ್ರಹ್ಮಕಲಶ ಸಮಿತಿಯ ಅಧ್ಯಕ್ಷರಾಯನ ಕದ್ರಿ ನವನಂದ ಶೆಟ್ಟರು ಮೇರೆಗೆ ಮಾತಿನ ಬರೋದನ್ನು ಸ್ವಾಗತ ಮಂತಂದಿಲ್ಲ. ಅಂಚನೆ ಬ್ರಹ್ಮ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಯನ ಹರೀಶ್ ಕುಮಾರ್ ಕುಂತಾರ್ಲ ನಮ್ಮ ನೆಟ್ಟೊಂದು ಉಪಸ್ಥಿತರಲ್ಲಿ ಅದೆಲ್ಲ ಮಾತಿನ ಬರೋದು ಸ್ವಾಗತ ಮಂತಂದಿಲ್ಲ. ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಯನ ಶ್ರೀನಿವಾಸ ಪಲ್ಯ ಮುಂಬೈ ಮೇರ್ಲ ಈ ಸುದ್ದಿಗೋಷ್ಠಿ ಉಪಸ್ಥಿತರಲ್ಲಿ ಅದೆಲ್ಲ ಮಾತಿನ ಬರೋದು ಸ್ವಾಗತ ಮಂತಂದಿಲ್ಲ. ಮಾಜಿ ಆಡಳಿತ ಮುಕ್ತೇಶ್ವರರು ಹಿರಿಯ ಈ ಕ್ಷೇತ್ರದ ಬಗ್ಗೆ ಅಪಾರ ಅನುಭವ ಪುನಂಚಿನ US ಪ್ರಕಾಶ್ ನಮ್ಮೊಟ್ಟಿಗೆ ಅವರೆಲ್ಲ ಮಾತಿನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದಿಲ್ಲ. ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಯನ ರಮೇಶ್ ಮೆಂಡನ್ ಉಪಸ್ಥಿತರು ಅವರೆಲ್ಲ ಮಾತಿನ ಪರವಾದ ಸ್ವಾಗತ ಮಂತಂದಿಲ್ಲ. ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನ ರಾಜೇಶ್ ಉಳಿಯ ನಮ್ಮೊಟ್ಟಿಗೆ ಅವರೆಲ್ಲ ಮಾತಿನ ಪರವಾದ ಸ್ವಾಗತ ಮಂತಂದಿಲ್ಲ. ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯದರ್ಶಿ ಪ್ರಧಾನ ಕಾರ್ಯದರ್ಶಿ ಸುಂದರ ಉಳಿಯ ನಮ್ಮೊಟ್ಟಿಗೆ ಅವರೆಲ್ಲ ಮಾತಿನ ಪರವಾದ ಸ್ವಾಗತ ಮಂತಂದಿಲ್ಲ. ವ್ಯವಸ್ಥಾಪನಾ ಸದಸ್ಯರನ್ನ ಲಕ್ಷ್ಮಣ ಅವರೆಲ್ಲ ಮಾತಿನ ಬರೋದು ಸ್ವಾಗತ ಮಂತಂದಿಲ್ಲ. ಹಿರಿಯ ರಂಗನಾಟೆ ನಮ್ಮ ಸಮಿತಿ ಸದಸ್ಯರನ್ನ ಪ್ರದೀಪ್ ಆಳ್ವ ಕದ್ರಿ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅವರೆಲ್ಲ ಸ್ವಾಗತ ಮಂತಂದಿಲ್ಲ. ಉಳಿಯತ್ತಾಯ ಸೇವಾ ಸಮಿತಿಯ ಅಧ್ಯಕ್ಷರಾಗಿನ ಆನಂದ್ ಉಳಿಯ ನಮ್ಮೊಟ್ಟಿಗೆ ಉಪಸ್ಥಿತರಲ್ಲಿ ಅವರೆಲ್ಲ ಸ್ವಾಗತ ಮಂತಂದಿಲ್ಲ. ಬ್ರಹ್ಮಕಲಶ ಸಮಿತಿಯ ಹೊರೆಕಾಣಿಕೆದ ಪ್ರಧಾನ ಸಂಚಾಲಕರಾದ ಶ್ರೀ ರಾಮದಾಸ್ ಸೋಮೇಶ್ವರ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅವರೆಲ್ಲ ಸ್ವಾಗತ ಮಂತಂದು ಬೈದಿನಂಚಿನ ಮಾಧ್ಯಮದ ಮಾತಾ ಮಿತ್ರರೆಲ್ಲ ದೃಶ್ಯ ಮಾಧ್ಯಮದ ಸುದ್ದಿ ಮಾಧ್ಯಮದ ಮಾತಾ ಮಿತ್ರರೆಲ್ಲ ಸ್ವಾಗತ ಮಂತಂದು ಉಳ್ಳಾಲ ಉಳಿಯದ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಸರಿಸುಮಾರು 80 ವರ್ಷದ ಇತಿಹಾಸ ಪಡೆದುಂಡು. ಕಣಂತೂರುದ ಶ್ರೀ ತೋಡಕುಕ್ಕಿನಾರ್ ಕ್ಷೇತ್ರಗಳ ಇಡೆಗ್ಲ ಸಂಬಂಧ ಉಂಡು. ಇದರ ಬಗೆಟ್ ಕ್ಷೇತ್ರ ಚರಿತ್ರೆ ತೆರಿಪಾವನ ಪುಸ್ತಕ ರಚನೆ ಆವೊಂದುಂಡು. ಈ ಕ್ಷೇತ್ರದ ಡಿಸೆಂಬರ್ 29 ತಾರೀಕುರ್ದು ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲ ಶುರುವಾದಿತದು. 4 ತಾರೀಕು ಗುರುವಾರ ಪಡು ಮಾಡಡ್ ಶ್ರೀ ಉಳ್ಳಾಲ್ತಿ ಅಮ್ಮನ ಬ್ರಹ್ಮಕಲಶೋತ್ಸವ ನಡಪೆರ ಉಂಡು. ಅಂಚನೆ 5 ತಾರೀಕು ಮೂಡು ಮಾಡಡ್ ಶ್ರೀ ಧರ್ಮರಸರಿಗೆ ಬ್ರಹ್ಮಕಲಶೋತ್ಸವ ನಡಪೆರ ಉಂಡು. ಭಕ್ತ ಬಂಧುಲು ಈ ಪುಣ್ಯ ಕಾರ್ಯಕ್ರಮದ ಪಾಲ್ಪಡೆದು ಶ್ರೀ ಉಳ್ಳಾಲ್ತಿ ಧರ್ಮರಸರಿನ ಕೃಪೆಗೆ ಪಾತ್ರ ರಾವಡು ಪಂಡದು ಶ್ರೀ ಕ್ಷೇತ್ರ ನಡತಿನ ಸುದ್ದಿಗೋಷ್ಠಿಡು ಕದ್ರಿ ನವನೀತ್ ಶೆಟ್ರು ತೆರಿಪಾಯರು. ಈ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಡ್ ನಮ್ಮ ಉತ್ಸವದ ಸಂದರ್ಭಡ್ ನಮ್ಮ ಈ ತುಳುನಾಡು ಈ ಭೂತಾರಾಧನೆ ದೈವಾರಾಧನೆ ನೆತ್ತ ಒಂಜಿ ವ್ಯಾಪ್ತಿಡ್ ಉಳ್ಳಾಲ್ತಿ ಆರಾಧನೆ ಒಂಜಿ ವಿಶೇಷ ಸ್ವರೂಪದ ಆರಾಧನೆ ಆದುಂಡು. ಅವು ಉಳ್ಳಾಲ ಉಳಿಯದ ಕ್ಷೇತ್ರಡ್ ಐತನೇ ಆಯ್ನ ಕೆಲವು ವೈಶಿಷ್ಟ್ಯತೆಯನ್ನು ಪಡೆಯೊಂದು ನಡತೊಂದುಂಡು. ನೆಕ್ ಮಾತ ಸಮುದಾಯದ ಕೆಲ್ನ ಒಂಜಿ ಸಹಕಾರ ಬೋರ್ಡು ಬೊಕ್ಕ ಬೇತೆ ಕ್ಷೇತ್ರದ ಕುಲ್ಲ ತೂವೋಡ ಆಯ್ನ ಕೆಲವು ವಿಭಾಗಲು ಕಾರ್ಯಭಾಗಲು ಒಂದು ನಮ್ಮ ಉತ್ಸವದ ಸಂದರ್ಭಡ್ ನಂಗೆ ತೋಜುಂಡು. ಅಂಚಾದ ಬ್ರಹ್ಮಕಲಶೋತ್ಸವದ ಬೆರಿಕೆ ಮೂಡು ಮಾಡಡ್ ಉಳ್ಳಾಲ್ತಿ ಧರ್ಮರಸರಿನ ಉತ್ಸವ 5 ತಾರೀಕಿಗೆ ನಡಪುಂಡು. 6 ತಾರೀಕಿಗೆ ಪಡು ಮಾಡಡ್ ಉಳ್ಳಾಲ್ತಿ ಧರ್ಮರಸರಿನ ಕೆರೆಬಲಿ ಸಹಿತ ಉತ್ಸವ ಒಂದು ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ನಡಪುನಂಚಿನ ವಿಶೇಷ ಬೊಕ್ಕ ಕಾಲಾವಧಿ ಡಾಪಿನಂಚಿನ ಉತ್ಸವ ಅವು ಫೆಬ್ರವರಿ ತಿಂಗಳು ನಡಪರೆ ಉಂಡು. ಈ ಬ್ರಹ್ಮಕಲಶೋತ್ಸವ ಎಲ್ಲೆ ಮೂಡು ಮಾಡಡ್ ಉಳ್ಳಾಲ್ತಿ ಅಮ್ಮನ ಬ್ರಹ್ಮಕಲಶೋತ್ಸವ ಎಲ್ಲಂಜಿ ಮೂಲು ಧರ್ಮರಸರಿನ ಪಡು ಮಾಡಡ್ ಬ್ರಹ್ಮಕಲಶೋತ್ಸವ ಈ ಮಾತಾ ಕಾರ್ಯಕ್ರಮಲಿಗೆ ಉಳಿಯ ಕ್ಷೇತ್ರದ ಭಕ್ತರ್ನಕಲು ಮಲ್ಲ ಸಂಖ್ಯೆಡ್ ಬತ್ತದ ಪೂರ್ಣ ಸಹಕಾರ ಕೊರಡುಂದು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪರವಾದ ಯಾಕಲ್ನ ಸಮಿತಿದ ಕಾರ್ಯಾಧ್ಯಕ್ಷರು ಹರೀಶ್ ಕುತ್ತಾರ್ ಆರ ನಮ್ಮೊಟ್ಟಿಗೆ ಅರ್ಲ ಒಂಜಿ ಕ್ಷೇತ್ರದ ಪುನರ್ನಿರ್ಮಾಣದ ಒಂಜಿ ದೀಕ್ಷೆ ವಹಿಸೊಂದು ಕೆಲವು ವರ್ಷದಿಂಚಿ ಆ ಕ್ಷೇತ್ರ ನಿರ್ಮಾಣದ ದುಂಬುಲ್ಲೇರು ಅಂಡಲಾರಿಗೆ ಮೂಲ ಪ್ರೇರಣೆ ಉಳಿಯದ ಈ ಪುಣ್ಯದ ಮಣ್ಣು ಅಂಚಾದಿತ್ತೆ ನಮ್ಮ ವೇದಿಕೆಡು ಪುನಕುಲ್ಲ ಬೇತೆ ಬೇತೆ ಪರಿವಾರದ ಕುಲ್ ನಮ್ಮ ಮೂಲುಲ್ಲ ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧ ಇತ್ತಿನ ಕುಲೆ ಉಳಿಯದ ಒಂಜಿ ಚರಿತ್ರದ ಪುಸ್ತಕ ತಯಾರಾವೊಂದುಂಡು. ಉಳ್ಳಾಲ ಉಳಿಯದ ಉಳ್ಳಾಲ್ತಿ ಧರ್ಮರಸರು ಕ್ಷೇತ್ರ ಪರಿಚಯ ಗ್ರಂಥ ಸುಮಾರು 200 ಪುಟದ ಈ ಪುಸ್ತಕಡ್ ಉಳ್ಳಾಲ್ತಿ ಆರಾಧನೆಗೆ ಸಂಬಂಧಪಡಿನ ಮಾಹಿತಿದ ಒಟ್ಟಿಗೆ ಉಳ್ಳಾಲ ಉಳಿಯದ ಈ ಉಳ್ಳಾಲ್ತಿ ಧರ್ಮರಸರು ಅಕುಲು ಇಡೆ ಎಂಚ ಬತ್ತೇರು ಐದು ಬೊಕ್ಕ ಈ ಕ್ಷೇತ್ರಗಳ ಕಣಂದೂರು ಕ್ಷೇತ್ರಗಳ ಉಪ್ಪುನ ಸಂಬಂಧ ಎಂಚ ಕಣಂದೂರ್ದ ತೋಡಕುಕ್ಕಿನಾರ್ ಈ ಶಕ್ತಿಲ ಧರ್ಮರಸುಲ ಈ ಕ್ಷೇತ್ರಡ್ ವಾ ಸ್ವರೂಪಡುಲ್ಲೇರು ಬೇತೆ ಕ್ಷೇತ್ರಡುಪ್ಪುನಂಚಿನ
ಉಳ್ಳಾಲ್ತಿ ಧರ್ಮರಸರಿಗ್ಲ ಮೂಲುಪ್ಪುನ ಧರ್ಮರಸರಿಗ್ಲ ಉಳ್ಳಾಲ್ತಿಗ್ಲ ಉಪ್ಪುನ ಸಂಬಂಧಲು ಒಂದು ಪೂರ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನ ಕಥಾನಕ ಐದು ಬೊಕ್ಕ ಒಂಜಿ 2-3 ಶತಮಾನದ ದುಂಬು ನಮ್ಮ ಒಂಜಿ ಗ್ರಾಮೀಣ ವ್ಯವಸ್ಥೆ ಸಾಮಾಜಿಕ ವ್ಯವಸ್ಥೆ ಧಾರ್ಮಿಕ ವ್ಯವಸ್ಥೆ ಎಂಚ ಇತ್ತಂಡು ಪನ್ಪಿನ ವಿಚಾರಲ ಆ ಚಾರಿತ್ರಿಕ ಮಾಹಿತಿಲು ನೆತ್ತೊಟ್ಟಿಗೆ ಉಂಡು. ಉಳಿಯ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಬೇತೆ ಬೇತೆ ಹಂತದ ಜೀರ್ಣೋದ್ಧಾರದ ಆ ವಿವರಲು ಅವಳ ನೆಟ್ಟುಂಡು. ಹಿರಿಯರಾಯಿನ US ಪ್ರಕಾಶರು ಸುಮಾರು 30 ವರ್ಷ ಕಾಲ ಮುಲ್ತ ವ್ಯವಸ್ಥಾಪನಾ ಸಮಿತಿಡು ಅಧ್ಯಕ್ಷರಾದ ಆಡಳಿತ ಮುಕ್ತೇಸರಾದ ಸೇವೆ ಮಲ್ದಿನಾರು. ನೆಟ್ಟು ವಿದೇಶಿ ಸಂಶೋಧಕಿ ಹೊರಯಿಡೆ ಬತ್ತದುಪ್ಪುನಾಗ ಸುಮಾರು ಒಂಜಿ 10-30 ವರ್ಷದ ದುಂಬು ಜರ್ಮನ್ದ ಸಂಶೋಧಕಿ ಆರಿಡೆ ಬತ್ತದುಪ್ಪುನಾಗ ಮೂಲು ಈ ಜೋಗದ ಅವಡು ಉತ್ಸವದ ಅವಡು ಮೊಗಮೂರ್ತಿಲದ ಅವಡು ಚಿತ್ರೀಕರಣ ಮಲ್ಪರೆ ಬಲ್ಲಿ ಪನ್ಪಿನಂಚಿನ ಒಂಜಿ ವಿಚಾರ ಇತ್ತು. ಆ ಸಂದರ್ಭಡ್ ಅರೇನು ಆರು ಆ ಸಂಶೋಧಕಿ ಹೈಡ್ರೂನ್ ಬ್ರೂಕ್ನರ್ ಎಂದು 1984-87 ಅವಧಿಡು ಆರು 3 ವರ್ಷ ಪ್ರತಿ ಸಲ ಉತ್ಸವದ ಸಂದರ್ಭಡ್ ಜರ್ಮನ್ ಹಿಡಿದು ಬರೋದಿತ್ತೇರು. ಅರೆಗೆ ಈ ಅರ್ನ ಪ್ರಧಾನ ವಿಚಾರ ಜುಮಾದಿನ ಬಗ್ಗೆ ವಿಶೇಷ ಅಧ್ಯಯನ ಮಲ್ದಿನಾರ. ಆ ಸಂದರ್ಭದವರೆಗೆ ಮಾತ ಉತ್ಸವದ ಕಡೆಗೆ ದೇವಸ್ಥಾನದಡೆಗೆ ಲೆತೊಂದು ಪೋಪಿನ ಕಾರ್ದ ಡ್ರೈವರ್ ಆದಿತ್ತಿನಾರು ನಮ್ಮ ಉಳಿಯದ ಸುಧಾಕರ್ ಗೋಕುಲ ಆರನ್ನ ಒಟ್ಟಿಗೆ ಎತ್ತಿನಾರು. ಸುಮಾರು 2-3 ತಿಂಗಳು ಆರ್ನ ಡ್ರೈವರ್ ಆದ ಅರೇನು ಬೇತೆ ಬೇತೆ ಕ್ಷೇತ್ರಗಳಲ್ಲಿ ತುಂಬಿದ್ದೇರು. ಉಳಿಯ ಕ್ಷೇತ್ರಗಳಾರು ಬತ್ತದುಪ್ಪುನಾಗ ಉಳಿಯದ ನೇಮ ಹೊಂದಿತ್ತು, ನಮ್ಮ ಉತ್ಸವ ಹೊಂದಿತ್ತು. ಆಯ್ತು ಫೋಟೋ ದೆತ್ತೇರಿಗೆ ದೆಪ್ಪುನೇಡು ದುಂಬೆ ಪ್ರಕಾಶ್ ಅಣ್ಣನೇ ಸ್ವತಃ ಪಣ್ತೇರಿಗೆ ಮೂಲು ಫೋಟೋ ದೆಪ್ಪರೆ ಇಜ್ಜಿ ಎಂದು ಫೋಟೋ ದೆತ್ತು ದಾಂಡು ಐಡ್ದು ಬೊಕ್ಕ ಮನದಾನಿ ಪಂಡೇರು ಎಂಕುಲು ದೈದಿನ ಫೋಟೋ ಅವು ಊಲ ಬತ್ತಿಜಿ ಎಂದು ಅವಾಗ ರೀಲ್ ಇತ್ತಿ ನಾವು ಅವು ತೂನಾಗ ಐಟ್ ಚಿತ್ರನೇ ಬೈಜಿ ಎಂದು ಆ ಒಂಜಿ ಅದ್ಭುತ ನಡತದ್ದು ಐತ ಬೆರಿಟ್ಟೆ ಅರ್ನ ಕ್ಯಾಮರಾ ಬೊಕ್ಕ ಅರ್ನ ಕೆಲವು ಸೊತ್ತುಲು ಆರು ಸಮ್ಮರ್ ಸ್ಟ್ಯಾಂಡರ್ಡ್ ವಾಸ್ತವ್ಯ ಎತ್ತೇರು ಆ ಸೊತ್ತುಲು ಕಳವಾಂಡಿಗೆ ಐಡ್ದು ಬೊಕ್ಕ ಏರ ಅರ್ನ ಹಿತೈಶಿಲು ಪಂಡೇರು ಈರು ಉಳಿಯಾಗ ಪೋದು ಪ್ರಾರ್ಥನೆ ಮಲ್ಪುಲೆ ಎಂದು ಅಂಚಾರು ಬತ್ತಿನಾರು ಮೂರು ಪ್ರಾರ್ಥನೆ ಮಲ್ಪುನಾಗ ಅಪಗ ಆಡಳಿತ ಮುಕ್ತೇಸರಾದಿತ್ತಿನಾರು ಪ್ರಕಾಶರು US ಪ್ರಕಾಶ್ ಅಣ್ಣೆ ಆರೇ ಅರೆಗೆ ಪಂಡೇರು ತಪ್ಪು ಕಾಣಿಕೆ ಪಾಡ್ದು ಕೈ ಮುಗಿಲೆ ಎಂದು 14 ರೂಪಾಯಿ ತಪ್ಪು ಕಾಣಿಕೆ ಯಾರು ಪಾಡ್ದಿತ್ತೇರಿಗೆ ಐದು ಬೊಕ್ಕ ಆ ವಸ್ತು ಅರೆ ತಿಕ್ಕೊಂಡು ಆಯ್ತ ಥ್ಯಾಂಕ್ಸ್ ಪಂಡದ ಅರೆಗೆ ಪ್ರಕಾಶರಿಗೆ ಆ ಲೆಟರ್ಲ ಕಡೆ ಪುಡ್ದೇರು ಅರ್ನ ವಿಸಿಟಿಂಗ್ ಕಾರ್ಡ್ ಆನಿ ಕೊಡ್ತೀನಿ ವಿಸಿಟಿಂಗ್ ಕಾರ್ಡ್ ಅರಡೆ ಇತ್ತೆಲ್ಲ ಉಂಡು. ಆ ವಿಸಿಟಿಂಗ್ ಕಾರ್ಡನ್ನ ನಮ್ಮ ನೆಟ್ ಪುಸ್ತಕಡ್ ದಾಖಲೆ ಮಂತ್ ದೀತ ಆ ಪರಂಪರೆ ಇತ್ತೆಲ್ಲ ಇತ್ತೆ ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ನಕಲು ಮಸ್ತ್ ಒಳ್ಳೆಯರು ಇತ್ತೆ ಜಯಂತ್ ಉಳ್ಳಾಲ್ ಯೋಗೀಶರ್ ಅಕಲು ಛಾಯಾಚಿತ್ರ ಬೊಕ್ಕ ವಿಡಿಯೋ ಚಿತ್ರೀಕರಣ ಮಲ್ಪುನ ಅಕಲು ನೆತ್ತ ದುಂಬುದ ಬ್ರಹ್ಮಕಲಶ ನಮ್ಮ ಸ್ವರ್ಣ ಬಿಂಬದ ಸಂದರ್ಭಡ್ ಎರಕಪಾಡ್ನ ಒಂಜಿ ದೃಶ್ಯನ ಚಿತ್ರೀಕರಣ ಮಲ್ಪೋಡು ಪನ್ಪಿನ ಅಪೇಕ್ಷೆ ಇತ್ತೇನೆ ಮಾತೆರೆಗ್ಲ ಐಕೆ ಒಪ್ಪಿಗೆಲ್ಲ ಇತ್ತೇನೆ ಆಂಡ ಚಿತ್ರೀಕರಣದ ಸಂದರ್ಭ ಆನಾಗ ಅವು ಏತಾನಾಗಲ ಪಾಕ ಬರೋಂದಿತ್ತಿಜಿಗೆ ಅಪಗ ಸತೀಶಾಚಾರ್ಯ ಪಂಡಿತರು ಇಕ್ಕಲು ವನಸ್ ಮಂತು ಬಲ್ಲೆ ಅವು ಒಂತೆ ಉಂದಾವಡು ಎಂದು ಮಕ್ಕಳು ವನಸ್ ಮಲ್ಪರೆ ಅಂದು ಇಂಚಿ ಬತ್ತಿನಕುಲು ಇಂಚಿ ಬತ್ತದ ವನಸ್ ಮಲ್ತೊಂದು ಉಪ್ಪುನಾಗ ಅವಳು ಪಾಕ ತಯಾರಾಂಡು ಎರಕ ಅವು ಪಾಕ ಬನ್ನಾಗ ಎರಕ ಮೈಪೋಡೆ ಅಂಚಾದ ಎರಕ ಮೈಪುನ ದೃಶ್ಯನ ಚಿತ್ರೀಕರಣ ಮಲ್ಪರೆ ಆತಿಚ್ಚಿ ಅವು ಆವಂದೇ ಉಪ್ಪುನವು ಅವು ಉಳ್ಳಾಲ್ತಿನ ಸಂಕಲ್ಪ ಪಂಡದು ಎಂಕುಲು ಎನ್ನೊಂದು ಈ ಸಲ ಒಂಜಿ ಚಾರಿತ್ರಿಕ ಬದಲಾವಣೆ ವಿಡಿಯೋ ಚಿತ್ರೀಕರಣ ಮಲ್ತದು ಅವೇನು ಒಂಜಿ ಪ್ರಸಾರ ಮಲ್ಪೊಲ್ಯ ಪಂಡದು ವಿಶೇಷವಾದ ಅನುಮತಿ ಕೇಂಡು ಆಂಡ ಅನುಮತಿ ಒಯ್ಕಿ ತಿಕ್ಕಿನಿ ಪಂಡ ಒಂದು ಧಾರ್ಮಿಕ ದತ್ತಿ ಇಲಾಖೆದ ಅಂಡರ್ಡ್ ಬರ್ಪಿನಂಚಿನ ದೇವಸ್ಥಾನ ಸರ್ಕಾರದ ನಿಯಮ ನಿಬಂಧನೆಲು ಉಪ್ಪು ನೆಡ್ದಾತ್ರ ಕೆಲವು ಮಾಹಿತಿಲು ದಾಖಲಾತಿಗೆ ಬೋರ್ಡ್ ಹಾಕೊಂಡು ಆ ದಾಖಲಾತಿಗೆ ಅನುಕೂಲ ಆಪಿಲೆಕ್ಕ ಈತ ಉದಾಹರಣೆಗೆ ಬಂಗಾರದ ಮೊಗ ಉಂಡು ಬಂಗಾರದ ಮೊಗದ ಚಿತ್ರ ದೆಪ್ಪರೆವಲ್ಲಿ ಫೋಟೋ ದೆಪ್ಪರೆವಲ್ಲಿ ಫೋಟೋ ಇಜ್ಜಿ ಆಂಡ ದಾಖಲಾತಿಡು ಬಂಗಾರದ ಮೊಗ ಉಂಡು ಒಂದು ಎಂಚ ತೋಜಾವನು ಒಂದು ಆಡಳಿತಾತ್ಮಿಕ ವ್ಯವಸ್ಥೆಡು ಸಮಸ್ಯೆ ಬರ್ಪುಂಡು ಪನ್ಪಿನಂಚಿನ ಕಾರಣಡ್ ಈ ವಿಚಾರಡ್ ನಿವೇದನೆ ಮಲ್ಪುನಾಗ ನುಡಿಯಾತಂಡು ದಾಖಲಾತಿಗೆ ಬೋಡಾದು ಚಿತ್ರೀಕರಣ ಬೊಕ್ಕ ಫೋಟೋಗ್ರಫಿ ಮಲ್ಪೋಲಿ ಪ್ರಸಾರ ಮಲ್ಪರೆ ಇಜ್ಜಿ ಎಂಕಲ್ನ ಸಿರಿಮುಡಿತ ಪೊರ್ಲು ತೂಡುಂದಾಂಡ ಭಕ್ತಾದಿಲು ಎನ್ನಡೆಗೆ ಬರೋಡು ಪನ್ಪಿನ ಅಪ್ಪೆನ ನುಡಿ ಅಂಚಾದ
ಮಾಧ್ಯಮ ಬಂಧು ನಕಲು ಮಸ್ತ್ ಜನ ಫೋಟೋಗ್ರಾಫರ್ ನಕಲು ವಿಡಿಯೋಗ್ರಾಫರ್ ನಕಲು ಉಳ್ಳೇರು ಮೂಲು ಚಿತ್ರೀಕರಣ ಮಲ್ಪರ ಇಜ್ಜಿ ಅವು ಚಿತ್ರೀಕರಣ ಮಲ್ತಿದಿತ್ತನಲ್ಲ ಪ್ರಚಾರ ಪ್ರಸಾರ ಮಲ್ಪರ ಇಜ್ಜಿ ಇವನು ಪುಸ್ತಕದ ಬಾಡ್ರಲ್ಲ ಇಜ್ಜವೇನು ಈತ ಈ ಗ್ರಂಥ ರಚನೆ ಆಪುಂಡು ಕ್ಷೇತ್ರದ ಗ್ರಂಥ ರಚನೆ ಆನಾಗ ಈ ಗ್ರಂಥದ ಪುಸ್ತಕಡ್ಲ ಸಿರಿಮುಡಿತ ಉತ್ಸವದ ಅವಡು ಅವು ಫೋಟೋ ದೆತ್ತದ ದಾಖಲಾತಿಗೆ ದೀಂಡಲ ಸ್ವರ್ಣ ಬಿಂಬದ ಅವಡು ಒಂದು ಓಲಾ ಚಿತ್ರ ಈ ನೆಟ್ಟು ಪೂಜಿ ಗ್ರಂಥಡು ಪೂಜಿ ಗ್ರಂಥಡು ಉಪ್ಪುಲಿಯ ಪಂಡದ ಬಿಡ್ತಾನೆ ನನವರ ದೈವದ ದೇವರನ್ನ ಉಳ್ಳಾಲ್ ದಿನ ಅಪ್ಪಣೆನಕ್ಕೆ ನೆಕ್ ಪಾಡೋಲಿಯ ಪಂಡದು ಗ್ರಂಥಗೆ ಪಾಡೋಲಿಯ ಪಂಡದು ಅವು ಅನುಮತಿ ತಿಕ್ಕಂಡ ಮಾತ್ರ ಒಂದು ಈತಿ ವಿಚಾರ ಐದು ಪಕ್ಕ ನಾಟಕ ಮೂಲು ನಾಟಕ ಆತಿನ ಇತಿಹಾಸ ಇಜ್ಜಿ ಈ ಸಲ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ನಾಟಕಗೆ ಅವಕಾಶ ತಿಕ್ಕದುಂಡು ಆಂಡ ನಾಟಕ ಗೊಬ್ಬುನಾಂಡ ಆ ಕಲಾವಿದರು ವ್ರತನಿಷ್ಠರಾದಿತ್ತದು ನಾಟಕ ಗೊಬ್ಬುಲಿ ಪನ್ಪಿನಂಚಿನ ನುಡಿಯಾಯಿನ ಹಿಡ್ದಾತ್ರ ಆ ಮೂಜಿ ತಂಡದ ಪ್ರಧಾನಿಯರ ನಕಲು ಕ್ಷೇತ್ರಡಿತ್ತೇರು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಕಿಶೋರ್ ಡಿ ಶೆಟ್ರ್ ವಿಶ್ವಾಸ್ ಕುಮಾರ್ ದಾಸ್ ದಂಪತಿಲು ಅಕುಲು ಇತ್ತದು ಇಡೀ ತಂಡದ ಕುಲು ವ್ರತನಿಷ್ಠರಾದಿತ್ತದು ಈತ ರಡ್ಡು ನಾಟಕ ಅಂಡೆ ಇನಿ ಶಿವದೂತ ಗುಳಿಗೆ ನಾಟಕ ಇನಿ ವೇದಿಕೆ ಪ್ರದರ್ಶನ ಆಪುಂಡು ಬೊಕ್ಕ ಉಳ್ಳಾಲದ ವಿಶೇಷದಾದ ಪಂಡ ಈತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲುಂಡು ಈತೆ ಕಾರ್ಯಕ್ರಮಲ್ಲ ಸೇವಾರೂಪಡ್ ಕಲಾವಿದರ ನಕಲು ನಡಪಾದು ಕೊಡ್ತೇರು ಈ ಕ್ಷೇತ್ರದ ಮಿತ್ತುಪ್ಪುನಂಚಿನ ಒಂಜಿ ಪ್ರೀತಿ ಭಕ್ತಿ ಗೌರವ ಅಭಿಮಾನ ಈ ಕಲಾ ತಂಡಲೆಗೆ ಬೇತೆ ಬೇತೆ ಅವು ಭರತನಾಟ್ಯ ಉಪ್ಪು ಹರಿಕಥೆದ ವ್ಯವಸ್ಥೆ ಉಪ್ಪು ಸಂಗೀತ ಕಾರ್ಯಕ್ರಮ ಉಪ್ಪು ನೆನ್ ಪೂರ ಸೇವಾರ್ತಿಲು ಸೇವಾರೂಪಡ್ ನಡಪಾದು ಕೊಡ್ತೇರು ಅಂಚಾದ ಒಂಜಿ ಚಾರಿತ್ರಿಕ ಕಾರ್ಯಕ್ರಮನ ನಿಕುಲು ಮಾಧ್ಯಮದ ಕುಲು ಬಾರಿ ಪೊರ್ಲುಡು ಪ್ರಸಾರ ಮಲ್ತೊಂದುಲ್ಲಾರು ಊರ್ದ ಪರ ಊರ್ದ ಭಕ್ತರ್ ನಕಲಿಗೆ ಉಳಿಯ ಕ್ಷೇತ್ರಗೆ ಏತೋ ವರ್ಷದಿಂಚಿ ಸಂಬಂಧ ಉಪ್ಪು ನಕಲಿಗೆ ಈ ಕ್ಷೇತ್ರ ಒಂಜಿ ಪುನರ್ನಿರ್ಮಾಣ ಆದ ಒಂಜಿ ಹೊಸ ದೇಕಿಡ್ ಈ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರವಾದ ಬಲಕೆ ತೋಜಾವುನ ಮಾಹಿತಿನ ಒಂಜಿ ಪಟ್ಟುನ ಪುಣ್ಯ ಕಾರ್ಯಡ್ ಮಾತ ದೃಶ್ಯ ಮಾಧ್ಯಮ ಅಂಚೆನೆ ನಮ್ಮ ಪತ್ರಿಕಾ ಮಾಧ್ಯಮದ ಮಿತ್ರನಕಲು ನಡಪಾದು ಕೊರಡೊಂದು ಪ್ರೀತಿಪೂರ್ವಕವಾದ ನಿಕಲ್ಡ ಶ್ರೀ ಕ್ಷೇತ್ರದ ಮಾಜಿ ಆಡಳಿತ ಮೊಕ್ತೇಸರರು ಯುಎಸ್ ಪ್ರಕಾಶ್ ಶ್ರೀ ಕ್ಷೇತ್ರದ ಇತಿಹಾಸ ಕಾಣಿಕತದ ಬಗ್ಗೆ ಪೊಲವು ಕೊರಿಯರು ಒಂಜಿ ಚಾಕ್ರಿ ಅಳಿಯ ಸೇವೆ ಮನ್ಪುನ ಒಂಜಿ ಯೋಗ ಭಾಗ್ಯನು ಆ ಅಪ್ಪೆ ಒದಗಾದಿ ಕೊಡ್ತಿದ್ದಾರೆ ಐಟ್ ಆರ್ಪಣಗ ಒಂಜಿ 23 ವರ್ಷ ಹೆಚ್ಚಿನ ಅವಧಿಡು ಆಡಳಿತ ಮುಕ್ತೇಶ್ವರ ಆದಿತ್ತೆ ಸಾಧಾರಣ ಈ ನಮ್ಮ 81 ವರ್ಷದ ಇತಿಹಾಸ ಮನ್ಪುನ ಕ್ಷೇತ್ರ ಇದು 400 ವರ್ಷ ಆ ಐಟ್ ಮೂಲೆ ಉಳ್ಯಾಡು ನೇಲೆಲ್ಲ ಬಂದುಂಡು ಅವಳು ಜೈನ ಮನೆತನದರ್ತಿರ್ತಾರೆ ಆ ಜೈನ ಮನೆತನದಲ್ಲಿ 400 ವರ್ಷ ಈ ಇಂದತ ಆಡಳಿತ ಮಂತಂದು ಪುನರ್ನಿರ್ಮಾಣ ಆ ಪ್ರಥಮ ಸ್ಥಾಪನೆ ಮತ್ತು ಅಕ್ಲಿಯದ ಆಯ್ಬೊಕ್ಕ ಆ ಸಂತತಿ 400 ವರ್ಷದ ಕೊನೆಟ್ ಆ ಜೈನ ದಂಪತಿಗಳಿಗೆ ಸಂತತಿ ಇಜ್ಜಂಡು ಅಂಚಾದು ದುಮ್ಮುಗುಂದೇನೆ ಎಂಚ ನಡಪಾವನಿ ಬಂದಾಗ ಮೂಲು ನಿಕ್ಲೆ ಮಾತ ಕೆಲದಕ್ಲೆ ಗೊತ್ತುಪ್ಪುತ್ತೆ ಮೂಲು ಉಳ್ಳಾಳ ಚಾವಡಿ ಮಠ ಬಂದುಂಡು ಅವಳು UCS ಭಟ್ ಆರು ವಕೀಲರಾದುಳ್ಳೇರು ಅವ್ರನ್ನ ಮನೆತನದಕ್ಲು ಮಾತ ಹಿರಿಯರು ಮಾತ ಮೂರು ಸನ್ಯಾಸಿ ಗುಡ್ಡ ಉಳ್ಳೇರು ಅವಳು ಇತ್ತೆಲ್ಲ ಉಳ್ಳೇರು ಹಾಕ್ಲು ಅಂಚ ಆ ಒಂಜಿ ಮನೆತನದಕ್ಲು ಮೂಲು ಕೆಲವಾತ ಅಕ್ಲೆ ಜಾಗ ಎತ್ತನು ಇಂಜ 120 ಎಕರೆ ಜಾಗ್ರೆ ಎತ್ತನು ಅಕ್ಲೆ ಎಣಗು ಈ ಜೈನ ದಂಪತಿಲು ಇಂಕ್ಲು ತೀರ್ಥಯಾತ್ರೆಗೆ ಪಾಪ ಈ ಕ್ಷೇತ್ರದ ಇಂದೇನು ನಿಖಿಲ್ ನಡಪೌಡು ಆಡಳಿತ ನಡಪೌಡು ಅಕ್ಲಿಗೆ ಒಂಜಿ ಅಕ್ಲಿಗೆ ಒಪ್ಪಿಸಾದು ಅಕ್ಲು ತೀರ್ಥಯಾತ್ರೆ ಐದು ಬಕ್ಕ UCS ಭಟ್ಟದಕ್ಲು ಈ ಒಂಜಿ ನಡತ ಬಂದಿರು ಅಕ್ಲು 400 ವರ್ಷ ಒಂದು ರಡ್ನೆ ಅಕ್ಲು ಒಂಜಿ ಜೀರ್ಣೋದ್ಧಾರ ಅಂತಿದ್ದಾರೆ ಅಲ್ಲ 400 ವರ್ಷದ ಬಕ್ಕ ನಾನೇನು ಪಂಡ ಈ ಅಜೀರ್ಣಾವಸ್ಥೆಗೆ ಬರ್ತಿತ್ತು ಯಾನು ಸಾಧಾರಣ 50 ವರ್ಷ ದುಂಬು ಪಣ್ಣಾಗ ಈ ಮೂಡು ಮಾಡ ತನ್ನ ಬಂದಾಗ ಮೂಡು ಮಾಡ ಪಡುಬುಡ್ಡ ನಡುಬಿಟ್ಟು ಪಟ್ಟ ಸಿಂಹಾಸನ ಮಾತ ಜೀರ್ಣ ಅಪಗ ದಾನ ಮಾಡ ದುಂಬುದ ಕೆಂಪುದ ಕಲ್ಲಿಡು ಮಾತ ಕಟ್ಟಿದ್ದೀನಿ ಅವಳ ಸಿಮೆಂಟ್ ದಾಲ ಇಜ್ಜಣ್ಣ ಅಪಗ ಪಾಡ್ದಿನಟಿ ಖಾಲಿ ಸುಣ್ಣಾಲ ಆ ಬೆಲ್ಲಲ ಅಂಜಿನ ಪಾಡೊಂದಿತ್ತಾರೆ ದುಂಬು ಆ ಅಂದೇಟಿ ಕಟ್ಟೊಂದಿತ್ತಾರೆ ಅಂಜಿನ ಜೀರ್ಣ ಅದು ಉದಾಲ ಮಾತ ಬರೋದಿತ್ತಾರೆ ಮೂಲನ್ನೆಲ್ಲ ತಂತ್ರಿದಾರಲ್ಲ ನಿತ್ಯ ಅಲ್ವ ಪೂಜೆ ಮಾಡ್ಬಿಟ್ಟು ಶುಕ್ರವಾರ ಮುಡಾಯಿ ಮಾಡೋದು ಮೂಲ ಮಂಗಳವಾರ ಆದಿತ್ಯವಾರ ಪೂಜಾನಾಗ ಅಕ್ಲೆ ಬಾಗಿಲು ದಪ್ಪರ ಸಮೇತ ಆವಂದಿದ್ದಾನೆ ಆಟೋಮೆಟಿಕ್ ಇಂಕ್ಲೆ ಮಾತ ಲೆತ್ತದಾರು ಭಕ್ತರೇನು ಗುರುಕಾರಲೇನು ಚಾಕ್ರಿದಾಗಲೇ ಮಾತ ಲೆತ್ತು ಬಂಡೇರು ಇಂಕ್ಲೆ ಭಾರಿ ಕಷ್ಟ ಆಗ್ಬಿಡು ಅಪ್ಪೆ ದಾಯ ಇಂಕ್ಲೆಗೆ ಇಂಚ ಮನ್ಪೇರಿ ಅಂಚಾದ ನಾನು ಆಯ್ನ ಮಾತ ಬೇಗ ಜೀರ್ಣೋದ್ಧಾರ ಮನ್ಪೋ ಬಂದಿಟ್ಟು 77 ಆ ಸಮಯ ಇಂಕ್ಲ ಆಯ್ನಾಥದಲ್ಲ ಆರ್ಥಿಕ ಪರಿಸ್ಥಿತಿ ದಾಲ ಇಜ್ಜಂಡು UCS ಭಟ್ಟನ ಕಾಲ 677 ಕೀರ್ತಿಶೇಷ ರಾಯಬಕ್ಕ ಮಾತ ಸೇರಿದು ಈ ಒಂದು ಜೀರ್ಣೋದ್ಧಾರ ಪ್ರಕ್ರಿಯೆಗೆ ನಡತ 77
ಮೂಲ ಕೆರೆತ ಒಂಜಿ ನಿರ್ಮಾಣ ಕೆರಳ 74 ಆ ಬೊಳ್ಳ ಬಣ್ಣಗ ಮಾತ ಕೆರಳ ಜರಿದು ನವಲ ಕೆಂಪು ಕಲ್ಲಡು ಕಟ್ಟಿದ ಆ ಕೆರಳ ಮಾತ ಜರಿದು ಬೋದು ಕೆರೆದೀಪ ಅಪ್ಪನ ಉಳ್ಳಾಲ್ ಚೆಪ್ಪನ ಒಂಜಿ ಕೆರೆದೀಪ ಹೊಂಡ ಸಾವಿರಾರು ಭಕ್ತರು ಅಪಗ್ನ ಬರುತ್ತಿದ್ದಾರೆ ಬತ್ತದ ಆ ಕೆರೆದೀಪದ ಒಂಜಿ ಪೊರ್ಲು ತಗೊಂಡಿದೆ ಅಲ್ಲ ಅವಿಕ ಅನಾನುಕೂಲ ಆದ್ದರಿಂದ 77 ಆ ಒಂಜಿ ಕೆರೆನ ಇಂಕಲು ತಾತ್ಕಾಲಿಕವಾದ ಒಂಜಿ ಪುನರ್ ನಿರ್ಮಾಣ ಮಂತ 82 ಅವೇ ಮುಡಾಯಿ ಮಾಡ ಪಣ್ಣಕ ಐಟ್ಲ ದಾಲೆ ಜನ ಜಿಂಜ ಬಾಕಿಲ್ ಮತ್ತೊಂದು ಜನ ಆ ಒಂಜಿನೆಲ್ಲ ಐತ ದುಂಬುದ ಒಂಜಿ ವಾಸ್ತುಶಾಸ್ತ್ರ ಮತ ಆಗಮ ಶಾಸ್ತ್ರ ಉಂಡು ಪಂಡ್ ತೆರಿಮಕ್ಕ ದುಂಬು ಅವು ಉಪಯೋಗ ಮನ್ಪುಲ್ಲ ಆ ವಸ್ತುಲ ಮಾತ ಪಾಡ್ದು ಮನ್ಪುಲ್ಲ ಅನ್ನಗ ಇಂಕ್ಲ ಪಕ್ಕಾಸು ಮಾತ ಓ ಮಾತ ಪೋತುಂಡ ಅವೇನು ಮಾತ ಬದಲಾವಣೆ ಅಂತ ಐಕ ಪಸತ್ ಪಾಡ್ದು ಒಂಜಿ ತಾತ್ಕಾಲಿಕ ಒಂಜಿ ವ್ಯವಸ್ಥೆ ಮಂತದ್ದು ಅವೇನು ಪುನರ್ ಬ್ರಹ್ಮಕಲಶ ಮಂತ ಹಿಡಿದ್ಬೇಕು 89 ಒಂದು ಅರಸಲಿನ ಪಟ್ಟ ಸಿಂಹಾಸನ ಅವಳ ಹಂಚಿನಿ ಅವಳ ಅಜೀರ್ಣಾವಸ್ಥೆ ತಿನ್ನಿಟ್ಟು ಅವೆಲ್ಲ ಮಾತ ಇಂಕ್ಲು ತಾತ್ಕಾಲಿಕವಾದ ಐತಾನೆ ಮರಮಟ್ಟಿನ ಪಾಡ್ದು ತಾಮ್ರ ಪೋತಿನ ತಾಮ್ರ ಹೊಸ ತಾಮ್ರ ಪಾಡ್ದು ಅವೆಲ್ಲ ಇಂಕ್ಲು ಜೀರ್ಣೋದ್ಧಾರ ಅಂತ ಹಿಡಿದಾಗ 2007 ಮಾತ್ರ ಮೂಳು ಉಳ್ಳಾಲ್ತಿ ಧರ್ಮಸ್ಥಳ ಪಟ್ಟ ಸಿಂಹಾಸನ ಬಂದಿತ್ತು ನಿಖಲ ಎದುರು ತೋಜಿನ ಈ ಪಟ್ಟ ಸಿಂಹಾಸನ ಎಡ್ಡ ರೀತಿಡು ಮಾತ ಶಿಲಾಮಯವಾದ ಮಾತ ಕಾರ್ಯ ಮಂತ್ ಸಾಧಾರಣ 1 ಕೋಟಿ ಅಪಾಯನೆ ಖರ್ಚು ಮಾಡ್ತದ ಆಯ್ತು ಸುತ್ತು ಬೌಳಿ ಅವೇನು ಮಾತ ಬಂತದ್ದು ಅಪಾಲ ಬ್ರಹ್ಮಕಲಶೋತ್ಸವದ ಇಂಗ್ಲ ಅಧ್ಯಕ್ಷರಾದ ನವನೀತ್ ಶೆಟ್ಟಿ ಇರ್ತಾರೆ ಅವೇನು ಮಂತಿ ಪಕ್ಕ 2010 ಮೂಲು ಜುಮಾದಿ ಬಂಟೆ ಒಂದು ಇದಕ್ಕೆ ಸಂಬಂಧಪಟ್ಟ ಜುಮಾದಿ ಒಂದು నేను ಧರ್ಮ ಅರಸುಲು ಬಂಡ ಇಂಚಿನ ಮಂಡ ಅರಸುಲಿಗೆ ಆ ಪ್ರಧಾನದ ನಮ್ಮ ಕತ್ತೆಟ್ಟು ಬರ್ಪುಂಡು ಇಂಚಿನ ಮಂಡ ನವನಿ ತನ್ನೆ ಬೂಗುಡು ಬರ್ಪೆ ಬಂಡೇರು ಮಾತಾವಲ್ಲಿ ಅಕ್ಲಿ ಇಡ ಬನ್ನಗ ಮೂಲು ಈ ಜೈನ ಮನ ತಂದ ಅಕ್ಲಿ ಜುಮಾದಿ ಬಂಟನ ನಮ್ಮೊಂದಿತ್ತಾರೆ ಅಕ್ಲು ಮೂಲು ಜುಮಾದಿ ಬಟ್ಟೆ ಮುಕ್ಕುಳು ರಾಜ ತೇಜಸ್ವಿ ಸರ್ಜನ ಸುಬ್ರಹ್ಮಣ್ಯ ಬತ್ತದ ಕನ್ನೊಂದೂರು ಬತ್ತ ಇಡೆ ಸೋಮೇಶ್ವರ ಸಮುದ್ರ ಸ್ಥಾನ ಅಂತದ್ದು ಸೋಮನಾಥ ನಿರೂಪ ಪನ್ಪುನ ಒಂಜಿ ಇಂದೇನು ದೆತ್ತೊಂದು ಅಕ್ಲು ಇಂಕ್ಲ ತಂಪಾಯಿನ ಜಾಗೆ ಬೋಡು ಇಂಕ್ಲ ಬಂದ ಅಕ್ಲು ಮೂಲು ಬತ್ತದು ಮುಲ್ಪಡ್ದು ಮಂಗಳಾದೇವಿನ ಭೇಟಿ ಆಪೇನು ಗದ್ದೆನ ಭೇಟಿ ಆಪೇನು ಅಂಚ ಬತ್ತದು ಮೂಲು ಬಂದಾಗ ಜುಮಾದಿ ಅಕ್ಲಿಗೆ 14 ಚಂಡಿ ಮಲ್ಲಿಗೆ ಪೂನು ಪಾದಾರ್ಪಣೆ ಮಂತದ್ದು ಅರಸಿಜ್ಜನ ಜಾಗೆ ನಿಖಲ ಅರಸುವಾದ ಮೆರೆ ಓಡು ಇಂಕಲ್ ನಿಖಲ ಪ್ರಧಾನಿ ಆದ ಬೆರೆಪ ಬಂದು ಮೂಲು ಅರಸುವಾದ ಉಳ್ಳಾಳ ತೆಪ್ಪದ ಪ್ರಧಾನಿ ಆದ ಅಕ್ಕಲು ಆ ಜುಮಾದಿ ಬಂಟನ ಉಂಡು ಅವು 2010 ಅವೇನು ಇಂಕಲ್ ಪುನರ್ ನಿರ್ಮಾಣ ಅಂತ ಅಂಚ ಕೆಲವು ಮಾತ ಕಾರ್ಯಕ್ರಮ ಆಯ್ದು ಅಲ್ಲ ಇತ್ತೆ ಅವು ಕೂಡ ದುಂಬು ಮಂತಿನ ಆ ಒಂಜಿ ತಾತ್ಕಾಲಿಕ ಮಂದಿನ ವ್ಯವಸ್ಥೆ ಸರಿಯಾದ ಇಜ್ಜನೆ ಕೂಡಲ ಅವು ಅಜೀರ್ಣಾವಸ್ಥೆಗೆ ಬತ್ತಿನಿಟ್ಟು ಅವರ ಇಂಕಲ್ ಮಾತೆಲ್ಲ ಸೇರಿದು ಮಲ್ಲ ವ್ಯಕ್ತಿಲೇನು ಒಂಜಿ ಅಪ್ಪನೆ ಪಾತ್ರೆ ಉಂಡು ಓವ ಕಾಲುಡು ಓವ ಇಂಕಲ್ನ ಸಂಕಲ್ಪ ಉಂಡ ಅವನು ಇಂಕಲ್ ಮುಲ್ಪ ಐಕ್ ಓವ ವ್ಯಕ್ತಿಲು ಓವ ಅಕ್ಲೆ ಯೋಗ್ಯತೆ ಉಂಡ ಆ ಭಾಗ್ಯ ಉಂಡ ಅಕ್ಲೆ ಮಾತ ಇಂಕಲ್ ತರ್ಪದು ಈ ಕೆಲಸವನ್ನು ಮನ್ಪವನ್ನು ಅಪ್ಪಣೆ ಕೊಡದು ಇದು ಅನೇಕ ಜನಗಳು ಬೇರೆ ಭಕ್ತಿ ಅಲ್ಲ ಬಾಂಬೆಡಿ ತಿನ್ನಾರು ಸಾವಿರ ಮೈಲು ದೂರ ಇತ್ತನಲ್ಲ ಅಂಚಿನ ನವನೀತ್ ಶೆಟ್ಟಿ ಇದು ಅನೇಕ ಜನ ಇದು ಹರೀಶ್ ಕುತ್ತರ್ ಜಿಂಜನ ಪಂಡ ರಮೇಶ್ ಪಂಡಲ್ ಮುಂಚಿನ ಮಾತ ಅನೇಕ ಜನಗಳನ್ನು ಆ ತರ್ಪದು ಈ ಒಂಜಿ ಅಕ್ಕಲ ಒಂಜಿ ನೇತೃತ್ವಡು ಈ ಕೆಲಸವನ್ನು ಮಾತ ಜೀರ್ಣೋದ್ಧಾರ ಕೆಲಸ ನಿರ್ಮುಟ್ಟ ಮಂತೇರಿ ಇದು ನವನೀತನ್ನೆಲ್ಲ ನಮ್ಮ ಶ್ರೀನಿವಾಸನ್ನೆಲ್ಲ ಪಣ್ಲಕ್ಕ ಒಂಜರ ಕೋಟಿ ಕೆಲಸ ಬಾಕಿ ಉಂಡು ಅವಳ ಮಾತ ಆಪುಲಕ ಮಾತಾಡಿಗ ಮೂಲಂಜಿ ಭಕ್ತರನಲ್ಲಿ ವಿಷಯ ಐತೆ ದೇವಸ್ಥಾನ ಒಂಜಿ ವಿಮರ್ಶೆ ಆನಿ ಮೂಲ ಕೇಂಡೇರಿ ಕುಟ್ಲದ ಪ್ರೆಸ್ ಕಾನ್ಫರೆನ್ಸ್ ಕೇಂಡೇರಿ ಮೂಲ ಎಂಚ ಮಂಡ 2 ವಿಧದ ಭಕ್ತಿಯರು ಉಳ್ಳೇರಿ ಒಂಜಿ ಭಕ್ತಿಯರು ಎಂಚಿನ ಮಂಡ ನಾವು ಮಾತಲ್ಲ ಸಾಮಾನ್ಯವಾದ ಮಾತ ದೈವ ದೇವಸ್ಥಾನ ಪಾಪ ಹೋದು ನಮ್ಮ ಕೈ ಮುಗಿದು ತೀರ್ಥಪ್ರಸಾದ ಅದೊಂದು ಬರ್ಪ ಕುಡಂಜಿ ವರ್ಗ ಎಂಚಿನ ಉಂಟು ಬಂಡ ಅನಾದಿ ಕಾಲೋಡಿ ಅನಿತ 5 ವರ್ಷದ ಹಿರಿಯಕಲ್ ಪನ್ಪುನಾಗಿತ್ತು ಉಂಟು ಬಂಡ ಮೂಲು ಅನ್ಯತಾ ಶರಣವನ್ನು ಆಸ್ತಿ ಬಂದು ತೊಮ್ಮ ಶರಣ ಮಾಮ ನಿನ್ನತ್ತಂದು ಬೇತೆ ನಮ್ಮಜಿ ನಮ್ಮ ಒಂಜಿ ಅಪ್ಪೆ ನಮ್ಮ ಪೆದ್ದಿನ ಅಪ್ಪೆನ ನಂಗೆ ಪ್ರಸಾದ ಇಜ್ಜಂದೆ ಅನ್ನ ಪರಿಪೂರ್ಣ ಅನುಗ್ರಹ ಇಜ್ಜಂದೆ ನಮ್ಮ ಏತು ನೂದು ಅಪ್ಪೆನ ಒಂಜಿ ಸೇವೆ ಮಂತಿಲ್ಲ ಆ ಒಂಜಿ ಪರಿಪೂರ್ಣತೆ ಬರ್ಬೋಡ ಆ ಅಪ್ಪೆನ ಸೇವೆ ಮಾಡ್ಬಿಡು ಆ ಒಂಜಿ ನೆಲೆಟ್ಟು ಮುಲ್ತ ಒಂಜಿ ಗಂಧ ಪ್ರಸಾದ ಕೊರಪೇರಿ ಇಂಕಲ ಒಂಜಿ ಉಂಡೆ ಗಂಧನು ಸಂಜೀವಿನಿಗೆ ಸಮ ಮನ್ಪಾದ ಕೊಡ್ದು ಭಕ್ತರೇ ನಿಕ್ಲೇನು ಕಾಪಾಡುವಂಡೆ ಆ ಒಂಜಿ ಭಕ್ತಿ ಇದ್ದು ಅಕ್ಕಲ ಸುಖ ಬರ ಕಷ್ಟ ಬರಡು ದೇವರೆಲ್ಲ ಇರೇ ದೈವಲ್ಲ ಇರೇ ಪನ್ಪನ ಒಂಜಿ ನಂಬಿಕೆಡು ಇಡಮುಟ್ಟ ಅಂಚಿನ ಒಂಜಿ ಅನೇಕ ಸಂಸಾರಗಳು ಕುಟುಂಬ ಸಂಸಾರಗಳು ಅಕ್ಕಲ ಮನೆ ದೇವರು ಉಪ್ಪೆರೆವು ಅಕ್ಕಲ ಕುಟುಂಬದ ದೇವರು ಉಪ್ಪೆರೆವು ಅಲ್ಲ ಇಂದು ಇಂಕಲ್ನ ಇಷ್ಟ ದೇವರು ಇಂದು ಇಂಕ್ಲೆ ಮಾಗೆ ಸರ್ವಸ್ವ ಬೇರೆ ಇಂಕ್ಲ ಅಪ್ಪೆ ಪನ್ಪನ ಆ ಒಂಜಿ ಭಾವನೆ ಸಮರ್ಪಣಾ ಭಾವನೆ ಅಕ್ಕಲು ಅಂತ ಪ್ರಸಾದ ಪೋದು ಐಟ್ಲ ಅಕ್ಕಲಿಗೆ ಮಾತ ಇಂಕ್ಲಿಗೆ ಇಂದು ರಕ್ಷೆ ಶ್ರೀರಕ್ಷೆ ಇಂಕ್ಲ ಜೀವನೋಡು ಪನ್ಪುನ ಮಂತೊಂದು ಉಳ್ಳೇರು. ಶ್ರೀ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿ ಕಾರ್ಯಾಧ್ಯಕ್ಷರು ಮುಂಬೈದ ಶ್ರೀನಿವಾಸ್ ಸಪಲ್ಯ ಪಾತ್ರರೊಂದು ಈ ಕ್ಷೇತ್ರದ ಸುಮಾರು 1 ಕೋಟಿ ರೂಪಾಯಿದ ಜೀರ್ಣೋದ್ಧಾರ ಬೇರೆಲು ನನಲ ಆಯರ ಉಂಡು ಮಾಡಿದ ವಿವರ ಕೊರಿಯರು. ಪುಣ್ಯಕ್ಷೇತ್ರ ಧರ್ಮಕ್ಷೇತ್ರವಾಯಿನಂಚಿನ ಉಳ್ಳಾಲ್ತಿ ಧರ್ಮರಕ್ಷ ಕ್ಷೇತ್ರ
ನೆತ್ತ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಸುಮಾರು 1.5 ವರ್ಷದ ದುಂಬು ಪ್ರಾರಂಭ ಆತನು. ಮೂಡುಮಾಡ, ಪಡುಮಾಡ, ಅಂಚನೆ ನಾಗಾಲಯ, ಅಂಚನೆ ಪುಷ್ಕರಣಿ ಐತೊಟ್ಟಿಗೆ ದೇವಾಲಯಗೂ ಅಗಮಶಾಸ್ತ್ರದ ಬೋಡಿತ್ತಿನಂಚಿನ ಕೆಲವು ವಿಶೇಷವಾಯಿನಂಚಿನ ಕಾರ್ಯಲು ನೇನು ಮಾತ ಮಲ್ಪೆರೆ ಸುಮಾರು ಆಜಿ ಕೋಟಿದ ಯೋಜನೆ ಜತದು ಮುಂಬೈ, ದುಬೈ ಅಂಚನೆ ಊರ್ದ ಸಮಸ್ತ ಭಕ್ತರನ್ನು ಒಟ್ಟು ಕೂಡೊಂದು ಸಾಧಾರಣವಾದ 4.5 ಕೋಟಿದ ಕಾರ್ಯಗಳನ್ನು ಈ ದೇವಸ್ಥಾನದ ಪುನರ್ ಪ್ರತಿಷ್ಠಾಪನೆ ದುಂಬೆ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಆ ಅಪ್ಪನ ಅನುಗ್ರಹಡು ಬಾರಿ ಪೊರ್ಲುಡೆ ನಡತನ್ನು ಬಂದರೆ ಬಾರಿ ಸಂತೋಷ ಪಡೆಯೊಂದುಲ್ಲೆ. ನನಲ ಸುಮಾರು 1.5 ಕೋಟಿದ ಕೆಲವು ಸುತ್ತುಪವಳಿದ ಕೆಲಸ ಅವತ್ತಂದೆ ಇನ್ನಿತರ ಕೆಲಸಲು ನಡಪೆರ ಬಾಕಿ ಉಂಡು. ಎಲ್ಲಂಜಿ ಬರ್ಪುನ ತಿಂಗಳು ವಿಶೇಷವಾದ ಈ ಕ್ಷೇತ್ರದ ಜಾತ್ರೆ ನಡಪೆರ ಉಂಡು. ಆ ದೃಢ ಸಂಕಲ್ಪ ಆಪುನೆಡು ದುಂಬು ಸುತ್ತುಪವಳಿದ ಕೆಲಸ ಮಲ್ಪೆರೆ ದೇವರನ ಅನುಗ್ರಹ ಅಂಚನೆ ಭಕ್ತಾದಿನಕಲ್ನ ಸಹಾಯ ಸಹಾರ್ಥ ತಂದ ಅಂಡ ಅವು ಸಂಪೂರ್ಣ ಆಯರ ಸಾಧ್ಯ ಉಂಡು. ಆತು ಮಾತ್ರತ್ತು ಈ ಒಂಜಿ ಪುಣ್ಯ ಕಾರ್ಯಗೂ ಧರ್ಮ ಕಾರ್ಯಗೂ ಧರ್ಮ ಸಂಚಯನಗೂ ಮಾತಾ ಭಕ್ತಾದಿನಕಳು ಕೈಗೂಡುಡು. ನನ್ನ ಒಂಜಿ 1.5 ಕೋಟಿದ ಯೋಜನೆಗೂ ಮಾತೆರ್ಲ ಸಹಾಯ ಸಹಕಾರ ಕೊರ್ದು ಆ ಅಪ್ಪೆನ ಪುಣ್ಯ ಕ್ಷೇತ್ರಗೂ ಮಾತೆರ್ಲ ಭಕ್ತರು ಪಾಲು ಪಡೆಯುವುದು. ಅಂಚನೆ ಆ ಪೊರ್ಲುದ ನಡಪುನಂಚಿನ ಉರಿದಿನ ಕೆಲಸಗೂ ಮಾತೆರ್ಲ ಕೈ ಜೋಡಿಸಲು ಪಂಡದು ಈ ಜೀರ್ಣೋದ್ಧಾರ ಕಾರ್ಯಾಧ್ಯಕ್ಷೆಯಾದ ಮಾತ ಭಕ್ತರ ಕಳಕಳಿಯಾದ ವಿನಂತಿ ಮಾಡ್ತದೆ. ಕಡಿ ವರ್ಷ ಜಾತ್ರಾ ಉತ್ಸವದ ಪೊರ್ತುಡು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಚಿಂತನೆಲು ಆದ ಸಂಕಲ್ಪಲು ಆಂಡು. ಶ್ರೀ ಉಳ್ಳಾಲ್ತಿ ಧರ್ಮರಸರನ ಚಿತ್ತದ ಪ್ರಕಾರ ಮುಂಬೈದ ಶ್ರೀನಿವಾಸ ಸಪಲ್ಯ ಕಾರ್ಯಾಧ್ಯಕ್ಷಲ ಆದ ಜೀರ್ಣೋದ್ಧಾರ ಬೇಲೆಲು ಶುರುವಾಂಡು. ತನಕ ಜೀರ್ಣೋದ್ಧಾರ ಬೇಲದ ಅಧ್ಯಕ್ಷ ಹೊಣೆಗಾರಿಕೆಲ ತಿಕ್ಕಂಡು. ಅಪ್ಪೆನ ಚಿತ್ತ ಪ್ರಕಾರ 1 ವರ್ಷಡು ಬೇಲೆಲು ಆದ ಇತ್ತೆ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶ ನಡತೊಂದುಂಡು. ದುಂಬುದ ಜಾತ್ರಾ ಉತ್ಸವಗ ಮಾತಾ ಬೇರೆಲ ಆಯರ ಉಂಡು. ಇಂದು ಮಾತಾ ದೈವಾನುಗ್ರಹ ಪಂಡದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ರಮೇಶ್ ಮೆಂಡನ್ ಶ್ರೀ ಕ್ಷೇತ್ರದ ದೈವಲಿನ ಕಾಣಿಕದ ಬಗೆಟ್ ಹೆಚ್ಚಿನ ವಿವರ ಕೊರಿಯರು. ಶ್ರೀ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಕಾರ್ಯಾಧ್ಯಕ್ಷರು ಹರೀಶ್ ಕುತ್ತಾರ್, ಪ್ರಧಾನ ಕಾರ್ಯದರ್ಶಿ ರವಿಶಂಕರ್ ಸೋಮೇಶ್ವರ, ಕೋಶಾಧಿಕಾರಿ ರಾಜೇಶ್ ಉಳಿಯಾ, ಜೀರ್ಣೋದ್ಧಾರ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಲು ಸುಂದರ್ ಉಳಿಯಾ, ಹೊರೆಕಾಣಿಕೆ ಸಮಿತಿ ಪ್ರಧಾನ ಸಂಚಾಲಕರು ರಾಮದಾಸ್ ಸೋಮೇಶ್ವರ, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಯು ಲಕ್ಷ್ಮಣ್, ಸೇವಾ ಸಮಿತಿದ ಆನಂದ್ ಸಪಲ್ಯ ಉಳಿಯಾ, ಪ್ರದೀಪ್ ಆಳ್ವ ಸುದ್ದಿಗೋಷ್ಠಿ ಒಟ್ಟಿಗೆ ಇದ್ದಾರೆ. ಉಳ್ಳ್ಯಾದ ಬಗ್ಗೆ ಸವಿಸ್ತಾರವಾದ ನಂಗೆ ಬ್ರಹ್ಮಕಲಶದ ಅಧ್ಯಕ್ಷರಾಯನ ನವೀನತನ್ನೇ ವಿಸ್ತಾರವಾದ ನಂಗೆ ತಿರುಪಾಯರು ಅರೆಗೆ ಸುರತಾದ ಅರೆಗೆ ಧನ್ಯವಾದ ಸಮರ್ಪಣೆ ಅಂಚನೆ ನಂಗೆ ಇನ್ನು ಜೀರ್ಣೋದ್ಧಾರದ ಅಧ್ಯಕ್ಷರಾಯನಂಚಿನ ಕಾರ್ಯಾಧ್ಯಕ್ಷರಾಯನ ಶ್ರೀನಿವಾಸ ಸಪಲ್ಯರು ನಂಗೆ ಆಯ್ಡು ತುಂಬ ಆಯ್ನ ಕಾರ್ಯಕ್ರಮ ಐತ ಬಗೆಟ್ ವಿಸ್ತಾರವಾದ ತೆರಿಪಾದ ನಂಗೆ ದಾದ ನನದ ಮಾತ ಬಾಕಿ ಉಂಡು ಐತ ಬಗೆಲ್ಲ ತೆರಿಪಾದ ಐತ ಬಗೆನ ಸಂಪೂರ್ಣ ನಂಗೆ ತೆರಿಪಾಯರು ಅರೆಗಲ ಧನ್ಯವಾದ ಅಂಚನೆ ಈ ಕ್ಷೇತ್ರದ ಮೂಜಿ ದಶಕೋಡು ಕಾಲೋಡ್ದಿಂಚ ಈ ಕ್ಷೇತ್ರೋಡು ಅರ್ನ ಹಿರಿಯತ್ವನು ಆಯ್ತ ಅನುಭವನು ಪೂರ ಈ ಕ್ಷೇತ್ರೋಡು ಸುರುಡ್ದು ಇನ್ನಿಮುಟ ನಡತಿನ ಘಟನೆಯನ್ನು ಸಾಧಾರಣ 10 ನಿಮಿಷ ಆರು ವಿಸ್ತಾರವಾದ ನಂಗೆ ತಿರಿಪಾಯರು ಅಂಚ ಅರೆಗ ಗೊತ್ತಿನ ಅನುಭವ ಈ ಮುಲ್ಪ ಎಂಗ್ಲಿಗೆ ದಾಲ ಹೆಚ್ಚ ಅನುಭವ ಇಚ್ಚಿ ಅಂಚ ಅದು ಅರೆಗಲ ನಮ್ಮ ಒಂಜಿ ಕೊಟ್ಪುನ ಅರೆಗಲ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ಪೆ ಅಂಚನೆ ಇನ್ನಿತ ನಮ್ಮ ಈ ಜೀರ್ಣೋದ್ಧಾರದ ಅಧ್ಯಕ್ಷ ರಮೇಶ್ ಮೆಂಡನ್ ಒಳ್ಳೆಯರು ಅರೆಗಲ ಧನ್ಯವಾದ ಕೊರೊಂದು ಅಂಚನೆ ಮಿಲ್ತ ವ್ಯವಸ್ಥಾಪನದ ಅಧ್ಯಕ್ಷರಾಯನ ಜನ ರಾಜೇಶನ್ ಒಳ್ಳೆಯರು ಅರೆಗಲ ಧನ್ಯವಾದವನ್ನು ಕೊರೊಂದು ಜೀರ್ಣೋದ್ಧಾರದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಸುಂದರನಗ್ಲ ಒಂಜಿ ಧನ್ಯವಾದವನ್ನು ಕೊರೊಂದು ಅಂಚನೆ ನಮ್ಮ ಲಕ್ಷ್ಮಣರು ಉಳ್ಳೇರು ಅರೆಗಲ ಒಂಜಿ ಸಮಿತಿಯ ಅರೆಗಲ ಜವಾಬ್ದಾರಿ ಉಂಡು ಅರೆಗಲ ಧನ್ಯವಾದ ಕೊರೊಂದು ನಮ್ಮಲ್ಲ ಈ ನಮ್ಮ ಈ ಕ್ಷೇತ್ರ ಮಸ್ತ್ ಪ್ರೀತಿದಿದ್ದು ಏಪಲ ನಿತ್ಯ ಒಂಜಿ ಒಂಜಿ ಅರೆಗಲ ಮುಲ್ತ ಒಂಜಿ ಜವಾಬ್ದಾರಿಗಳು ಆರ್ಲ ಮಸ್ತ್ ಏನಕ್ಕೆ ಕ್ಷೇತ್ರದ ಬಗ್ಗೆ ಮಸ್ತ್ ಸಹಕಾರ ಕೊಡ್ತೇರು ಪ್ರದೀಪ್ ಅಣ್ಣನ ಆತ್ಮೀಯರ ಅರೆಗಲ ಧನ್ಯವಾದ ಸಮರ್ಪಣೆ ಮಂತೊಂದಲ್ಲೇ ಅಂಚನೆ ನಮ್ಮ ಉಳ್ಳಾಲ ಒಂದು ಸೇವಾ ಸಮಿತಿ ಉಳ್ಳಾಲ ಉಲ್ಯ ಸೇವಾ ಸಮಿತಿದ ಆನಂದ್ ಉಲ್ಯ ಒಳ್ಳೆಯರು ಅರೆಗಲ ಧನ್ಯವಾದ ಅಂಚನೆ ನಮ್ಮ ಹೊರಕಾಣಿಕದ ವೈಭವವನ್ನು ಮಲ್ಲ ರೀತಿಯ ಇನ್ನಂಚಿನ ರಾಮದಾಸನ್ ಒಳ್ಳೆಯರು ಅರೆಗಲ ಧನ್ಯವಾದ ಅಂಚನೆ ಬ್ರಹ್ಮಾಳ ಸಮಿತಿದ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ರವಿಶಂಕರ್ ಅರೆಗಲ ಧನ್ಯವಾದ ಸಮರ್ಪಣೆ ಮತ್ತೊಂದು ಇತ್ತೆ ಪತ್ರಿಕೋದ್ಯಮ ಹಾಗೆ ಮಹತ ಪತ್ರಿಕಾ ಮತ್ತು ದೃಶ್ಯ ಮಾಧ್ಯಮ ಉಳ್ಳೇರಾಗಲೇ ಮಹತಿರೆಗಲ ಒಂಜೆಟೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು